ಸೊಲ್ಮೆಲು ಮಾತೆರೆಗ್ಲ ಇತ್ತಂತೆ ಬನ್ನಾಗ ತರಕಾರಿ ಪತೊಂಬತ್ತೆ ಆ್ಯಕ್ಚುಲಿ ಪೋಯಿನಿ ತರಕಾರಿ ಕಂಡ್ರೆ ಎಂಕ್ ಮೇಯ್ನ್ ಬೋಡಿತ್ತಿನಿ ಪುದೀನ ನಡೋಡು ಒಂದೆನ್ನಿನಿ ನಾವು ಪೂರ ಬಾಡಿಲ ಕಾಣ್ ನೀರು ತಲ್ತದೀನಿ ಪುದೀನ ಒಂಜಿ ಸ್ಟೋರ್ ಮಲ್ಪೆರೆ ಬಾರಿ ಬಂಗ ಸ್ಟೋರ್ ಮಲ್ಪೆರ್ನೆ ಆಪುಜಿ ಏನ ಐಕೆ ಜಾಸ್ತಿ ಕಂಡ್ರೆ ಪೋಪುಜಿ ಒಂದು ದಲ ಜಾಸ್ತಿ ಅತ್ತು ಎಲ್ಪತ್ತೆ ಗ್ರಾಮ್ ಸಾಧಾರಣ ಕೊಂಡ್ಬಿಟ್ಟು ನಾನು ದೆತ್ತಿದಾನ ದಾಲ ಇಜ್ಜಿ ಫ್ರೆಶ್ ಇತ್ತುಂಡು ಇಂತುಲಗೆ ಕಂತುದು ಅಂತ ಕೊರ್ತಾನಾಗ ಇತ್ತೆ ಕಂತಿ ಗುಡ್ಲೆ ಪೂರ ದೆಕ್ಕದೆ ಅಂತ ಬುಡ್ಪಾದು ಪಾಡ್ಗ ಅಂದು ಏಪಲ ಕಂತಿ ಗುಡ್ಲೆ ದೆಕ್ಕು ಜನ ಪೂರ ಬೇಲೆ ಅದು ಆಯ್ ಬೊಕ್ಕ ರಾತ್ರೆದೆಲ್ಲ ಪೂರ ಬೇಲೆ ಅದು ಕಿಚನ್ ಟಾಪ್ ಪೂರ ಖಾಲಿ ಆಪುಂಡ ಅಪ್ಪಗ ದೆಕ್ಕದು ಬುಡ್ಪದ ಅಪ್ಪಗನೆ ಒಚ್ಚಿದೀಪ ಅಂಡ್ ಅಪ್ಪಗ ದೆಕ್ಕಂಡ ಕುಡರ ಒಚ್ಚೋಡ ಆಪುಂಡ ಐಕ್ ಇತ್ತೇನೆ ದೆಕ್ಕದೆ ಬುಡ್ಪದ ಪಾಡ್ಂಡ ಒಂತೆ ನೀರ್ದ ಪಸೆ ಆಜುಂಡತ ಬಂದು ಇನಿ ಸುರೂಕು ದೆಕ್ಕೊಂದುಲ್ಲೆ ಒರೊರ ಸೊಪ್ಪುನು ಪೂರ ಅಂಡ ದೆಕ್ಕು ದೀಪುಜಿ ಅಂಚೆನೆ ದೀಪ ಆಯ್ತಾ ಕಡೆನ್ ಪೂರ ದೆತ್ತು ದೀಪೆ ಮಣ್ಣದ ಪೂರ ಕ್ಲೀನ್ ಮಂತು ದೀಪೆ ದೆಕ್ಕದು ದೀಪುಜಿ ಪೂರ ತೊಲ್ಲುದ ಏನು ದೀಪಿ ನೀ ಅನ್ಪೋಯಿನಿ ತರಕಾರಿ ಕಂಡ ತೆಂಗ್ ಮೇಯ್ನ್ ಪುದೀನ ಬೋಡಿತ್ತುಂಡು ಪುದೀನ ಫ್ರೆಶ್ ಇತ್ತನು ಕನಗ ತೂನಾಗ ಅವೇನು ಮಸ್ತ್ ಕನಕಂದ ಆಪುಣ ಅಂದ ಕಂತು ನಾವು ಸ್ಟೋರ್ ಮಲ್ಪುನೇ ಬಂಗ ಈಗ 10 ರೂಪಾಯಿದ ಪುದೀನ ಕಂತೆ ಅಂಚೆನೆ ತರಕಾರಿ ಪೂರ ಫ್ರೆಶ್ ಇತ್ತುಂಡು ಫ್ರೆಶ್ ಇರ್ದಿಲ್ಲ ಎಂಚ ಬೋಡು ಪಂಡ ಎಂಕ್ ಎಲ್ಲೆಲ್ಲೆ ತಿಕ್ಕಣೆ ಅಂಚೆನೆ 19 ರೂಪಾಯಿ ದಯ ಪಂಡ ಮಲ್ಲ ಅಂಡ ಇಂಕ್ಲೆಗ ಪೂರಲ ಬೋಡಿ ಪೂಜೆ ಜ್ಯೂಸ್ಗೆ ಪೂರ ಒಂಜಿ ಅರ್ಧ ಕಾಲ್ವಸಿ ಪೂರ ಯಾವುದು ಹೊರದ ಉಪ್ಪು ಕರಿ ಪೂರ ಮಲ್ಪುನಾಂಡ ಪೂರ ಅಪ್ಪಗ ಅವೇನು ಅಂಚೆನೆ ಕುಡ ಕಟ್ಟದಿ ಓಡತ್ತೆ ಎಲ್ಲೆಲ್ಲೆ ತಿಕ್ಕಂಡು ಎಡ್ಡ ಅಂಚೆ ಎಲ್ಲೆಲ್ಲೆ ತಿಕ್ಕನಾಗ ಇಂಚೆನೆ 19 ಬರ್ಪುನು ಈ ಬೀಟ್ರೋಟು ಕ್ಯಾಪ್ಸಿಕಮು ಬೊಕ್ಕ ಕ್ಯಾರೆಟ್ ಅಂಚ ಇಲ್ಲೆ ತಿಕ್ಕಂಡ ಅಂಚ ಇನಿ ಮೂಲಂಗಿಲೆ ಎತ್ತುಂಡು ಫ್ರೆಶ್ 19 ಬೊಕ್ಕ ಬೆಂಡೆಕಾಯಿ ಸಾರು ತಿನ್ನೋಡುಂದು ಅದನ್ನ ಆಸೆ ಒಂದು ಇತ್ತುಂಡು ಅಂಚೆ ಬೆಂಡೆಕಾಯಿ ಸಾರು ಮನ್ಪುಗಂದು ಬೆಂಡೆಕಾಯಿಲ 19 ಕೆಲವು ತರಕಾರಿನ ಉಪ್ಪು ನೀರುಡು ಪಾರ್ದು ದೆಕ್ಕೊಡಾಪುಂಡು ಈತನ ಎಂಡಂಚಿನ ದಾಲ ಇಜ್ಜಿ ಒಂಜಿ ಉಂಡು ಕ್ಯಾಬೇಜ್ ಅಂಡತ್ತೆ ಅವೇನು ಇಂಚೆನೆ ದೆಕ್ಕು ದೀಪೆ ಒಂದು ಫ್ರೂಟ್ಸ್ ಪೂರ ಸಾಲಿ ಅನ್ಪತ್ತೊಂಬೈದಿನ ಆರಂಚನೆ ಕಂತುನು ಒಂಜಿ ಲೋಡು ಕನಪುನು ಪರ್ಂದ ಒಂಜೇ ದಿನ ಪಕ್ಕ ಪರ್ಂದದು ಪೋಪುನು ಅವು ತಿಂದು ನಿಜನ ಬೊಕ ಹಾಳಾದೆ ಪೋಪುನು ಐಕ್ ತರಕಾರಿ ಅನರಡ ಕನ ಹೊಡ್ಸಿ ಅನ್ಪುನಿ ಯಾನ್ ಪೂರ ಪೆಜ್ಜಿದ ಅಂದು ಮಲ್ತದಿ ಇದುಪ್ಪೆ ಕೊರ್ದಿಪ್ಪೆ ಅವೇನು ಬೊಕ ಆರು ಬನ್ನ 19 ಬರ್ಪೇರು ಹೋಟೆಲ್ ದೀಮೇತ ಅಂಗಡಿಡೆ ಜಾಸ್ತಿ ತರಕಾರಿ ಕನ ಪೂಜಾನ ಹೊರ ಮಲ್ಪುನಾನೆ ಟಿಫಿನ್ಗೆ ಹತ್ತಂಡ ಹೊರ ರಾತ್ರಿ ಒಂಜಿಗಲ್ಗೆ ಒನಸ್ ಮಲ್ಪರೆ ಉಂಡ್ರೆ ಸರಿ ಆಪುಣದು ಪಲ್ಯ ಸುಕ್ಕ ಗಸಿದಾದ ಮಲ್ತನ ಅಂಚ ಹೊರ ಮಲ್ತದು ಒರೆಯು ನಾತ ಕನ ಪೂಜಿ ಆಂಡಲ ಅಂಚ ಇತ್ತಿನೇನು ಪೂರ ಹೊರ ಮಾಡ್ಕೊಡಿ ಇತ್ತಿನೇನು ಪೂರ ಹೊರ ದೆಕ್ಕದು ಒಚ್ಚಿದು ಪೂರ ದೆಕ್ಕದು ದಿಗೋಡು ದೆಕ್ಕದಿನಾನೆ ಒಂದು ಉಪ್ಪುಂಡದ ಚಂಡಿ ಅದು ಒಂದು ಜಾತಿ ಅಂತಲ್ಲ ಒಂದು ಊರ್ದ ತಕ್ಕರೆ ಒಂದು ಭಾರಿ ಟೇಸ್ಟ್ ಅಂದ್ರೆ ತೇಸತ್ತಲ್ಲ ಅರ್ಧ 3 ದಿನ ವಾರಗಟ್ಲೆ ತಿಂಗಳಗಟ್ಲೆ ಆಪುನ ತನ್ಕಂತ ಪೂಜೆ ಫ್ರಿಜ್ ಜಾಸ್ತಿ ದಿನ ಬರ್ಚಿ ಫ್ರೆಶ್ ತಿನ್ಕ ಬಂದು ಚೂರು ಕನಪುನು ಆಂಡಲ್ಲ ಅವು ದಿಯರ ಫ್ರಿಜ್ ಡಿ ಓಡಾಪುಂಡು ಪಚ್ಚ ಫ್ರೆಶ್ ತೋನಾಗ ಫ್ರೆಶ್ ತಿನ್ಕ ಫ್ರಿಜ್ ಪುರ ದೀದು ದಾಯ ಕುರಿಪ ತಿನ್ಪುನು ದಾಪುಂಡು
ಬೇಗಲ ಬರ್ಪುನ ಧೈರ್ಯ ಜನ ಇದೆ ಮೂಲಿನಿ ಬ್ರಹ್ಮಕಲಶ ಇರಿ ನೀರು ಪುರ ಶೋಕುಂದ ಆತನು ನಾನು ಇಂಚಿನ ಪೇಪರ್ ದೀಪು ನಾಡ ಕೆಲವು ಐಟು ಬೇಗ ಬಾಡುಂಡು ಕೆಲವು ದಾಲ ಟೊಮೆಟೊ ಪುರ ದೀವೋಲಿ ಕ್ಯಾರೆಟ್ ಪುರ ಬಾಡು ಯಾ ಪನ್ಪುನು ಹೋಗುಲ್ಲ ಫ್ರೂಟ್ಸ್ ಪುರ ತಿನ್ಪುನಾಡು ಒನಸಾದ ತಿಂದ್ರೆ ಬಲ್ಲಿ ಆಯ್ತಾ ನ್ಯೂಟ್ರಿಷನ್ಸ್ ಪೂರ ನಮಕ್ ಯೂಸ್ ಆಪು ಜೀನ್ ಪಪ್ಪಡ ಮೂರ್ರೆ ಪನ್ನಿ ಕಾವಂದು ಮೂರ್ಲೆ ಆಯ್ತು ಕಣ್ಣು ಸರಿ ಬೋರ್ಡ್ಗೆ ಹೆಂಗಿತ ಕೊಡ್ಚೋ ಏನ ಬಾರ್ದಿದ್ದು ಬಿಡ ತರಕಾರಿ ಪೂರ ಮುರ್ದಾಯ್ ಬಕ್ಕ ಮುಲಂಚೂರು ಇವಾಗ ಒಂದು ಇಡೀ ಬಾಜನ ಬೆಚ್ಚೇರ್ದುಂದೇ ಬಾಜನಂಚೆ ಬೆಚ್ಚೇರು ಮುಂಗೆ ಬತ್ತಂದ ಒಂದು ಪೂರ ಸಿಕ್ಕಿ ಹರ್ಕೊಂತಲ್ಲ ನಂಜಿ ಟಿಫಿನ್ ಪಾಡ್ದೀಪುನು ಪದಿಂಗಿ ಬೆಚ್ಚ ಬೆಚ್ಚುಂಡು ನಾನು ನೀಯೇ ಮಲ್ಪೊಡು ನಿಂತೀನಿ ಅರ್ಧಂಬರ್ಧ ಕೊಚ್ಚಿದಿತ್ತು ವೇಸ್ಟ್ ಪುರ ಮಲ್ತಿದ್ದು ಪೋತೀನಿ ತೂಲ ಕುಲೊಂದು ಯಾವ ಜನ ಎಂಕು ತಿನ್ರಣ್ಣ ಅಂದು ಅರ್ಧ ಅರ್ಧ ಕೊಚ್ಚಿ ಇದು ಪೋತಿರು ವೇಸ್ಟ್ ಮಲ್ಪಟ್ಟು ಸಾರುಲ್ಲೇರು ಎಂಕ್ಲೇದು ಮುಂದೆ ಮೂಡ್ದು ಸಕ್ಕರೆ ಎರಡು ಪಾರ್ದು ಇದು ಕೊರ್ಪುಂಡು ರೌಂಡ್ ರೌಂಡ್ ಮೂಡ್ದು ಪೂರಾಗೇನಾ ಒಚ್ಚಿಗೆನಾ ಅಪ್ಪ ಡಬ್ಬ ಕೊಡು ಫ್ರಿಜ್ ರಂಡ ಪಾರ್ದಿ ಪ್ಯಾನ್ ಒಕ್ಕಡೆ ಅಲ್ಲ ಕೊನು ಮೂಡ್ದಿ ಅಲ್ಲ ಒರಿ ತುಂಬ ಕದೀದು ಬಿಡ್ಲೆ ಬೋಡಾಯಿನ ತಿಂತೆ ಇಷ್ಟ ಅಲ್ಲ ಪಾಡು ಏತು ವೇಸ್ಟ್ ಮಲ್ತೆಂಬೆ ಒಟ್ರಾಸಿ ಕೊಚ್ಚಿದು ಕೊಚ್ಚರ ಬತ್ತಿಂದಾಯಿ ತಿನ್ನೊಡ್ಚಿಮೇಟು ವಿಷ ಉಪ್ಪುನ ಒಕ್ಕದಾದ ನಿಂಚ ಹೊಟ್ಟೆ ಇಂಚ ವಿಷ ಆಗ್ಯದ ದೇವರೇ ಗೊತ್ತು ರೊಟ್ಟೆ ಬಂದಾಗ್ತದೆ ಅವೇ ಬಿದೇಡು ಬಂದು ಉಪ್ಪುಂಡು ನಮಕ್ ಪೂರ ಅಂಚಕೊಂಡದು ಗೊತ್ತು ನಮ್ಮೊಂಜಿ ಬ್ರಹ್ಮಕಲಶ ದಡೆ ಬರೋದಿಲ್ಲ ಫಲ್ಗುಣಿ ಸುದೆ ಬರಿಟೊಂಜಿ ದೇವಸ್ಥಾನ ಅಲ್ಪ ಬ್ರಹ್ಮಕಲಶ ಯಾನಿಕಲ್ಡು ಮುರಾಣಿ ಪಂತೆ ದಾದಾ ಯಾನಿಕಲ್ಡು ಮುರಾಣಿ ಪಂತೆ ದಾಯಂದಿತ್ತೆ ಪನ್ ಪೂಜಾನ್ ಬೊಕ್ಕ ಪನ್ಪೆ ಪೂರ ಆಯ್ ಬೊಕ್ಕ ಪೂರ ಆಯ್ ಬೊಕ್ಕ ಪನ್ಪೆ ನಿತ್ಯ ಪನ್ ಪೂಜಿ ಅಲ್ಲಂಬೆ ಸ್ಟೇಜಿಂದ ಆತನ ಸೆಟ್ಟಿಂಗ್ ಆವತ್ತಾ
ಗುಳಿಗೆ ನದಿಟ್ಟಿ ಮಾಮನ ಗುಳಿಗೆ ಶಿವದೂತೆ ಗುಳಿಗೆ ದುಪ್ಪುಡು ಕರ್ಕಂಡ ಕಳಿಯೇ ಶಿವದೂತೆ ಗುಳಿಗೆ ಕರ್ಮನ್ನು ದಂಡ ಕಿರುವೆ ಶಿವದೂತೆ ಗುಳಿಗೆ ಮುಖಣ್ಣ ಮೇಜತಿ ಬೆಗರಿ ಉಂಡಾಂಡು ಸತ್ಯದ ತುಡರಿ ಎಂಬೆರೆ ಸೃಷ್ಟಿ ಗುಳಿಗೆ ನದಿಟ್ಟಿ ಮಾಮಲ್ಲ ಶಕ್ತಿ ಶಿವದೂತೆ ಗುಳಿಗೆ ಶಿವದೂತೆ ಗುಳಿಗೆ ರಾಜಿಲಿಗೆ ಸಾಗರನೇ ಬರುವೆ ನಡಪಡ ಅಡಗೆ ನಿಖಲು ಮಾತಾಡಬಹುದು ಈ ಕಾರ್ಯಕ್ರಮವನ್ನು ತೋದು ವಿಜಯ್ ಕುಮಾರ್ ಎಂಕನಿಗಳ ಪಾತಾರ ಅರ್ಜೆಂಟ್ ಸೀರಿಯಲ್ಸ್ ಅದು 3 ನಿಮಿಷ ಅಂಡ್ ನಮಸ್ಕಾರ ಟಿವಿ ತಿಕ್ಕ ಮೂಡು ಪ್ಲಗ್ ಎಂಕು ದಿನೋಲ ಪೋನಾಗ ಏಪಲ ತಪ್ಪದೆ ಓಪಿನಿ ರಿಸ್ಕ್ ಬರ್ಚಿನ್ ಅಬ್ಬ 5 ನಿಮಿಷದ ಸೀರಿಯಲ್ ಅಂಡ್ ಯಾನು ರಿಮೋಟ್ ಉಂಟು ಯಾನ್ ದಾಗತೂದು ಬರ್ತೀನಿ ಹಲ್ಲೆಗೆ ನಿಕ್ಲೆ ಗೊತ್ತಿಪ್ಪು ನಾನು ಮುರಾಣಿದಿಂಚಿಗೆ ಹಂತೆ ಮುರಾಣರ ಹಂತೆ ಅನ್ ಹಂಪುಜಿ ದಾದ ಬಹುದಿನದ ಆಸೆ ನೆರವೇರಿತು ಕನಸು ನನಸಾಯ್ತು ಅಂತೇಳ ತಂಚ ಬೊಕ್ಕ ಇಂಜ ನನ್ನ ಬಂದ ನೆನಪು ಮಾಡ್ತೆ ಮರತು ಫೈನಲಿ ಯಾನಿನಿ ತುಯ್ಯೆ ಪನೋಡ ಬಿಡ್ಸೆ ನಿಕ್ಲು ಪನ್ಪರಂದು ಗಾತುಂಡ ನಿಕ್ಲೆ ಗೊತ್ತಾಪು ನಾನು ಎಲ್ಲಿ ಒಂಜಿ ಸೀನ್ ಇದೆ ಆಯ್ತಾ ಇದು ಗೊತ್ತಾಪು ಆ ವಿಡಿಯೋದ ಒಂದು ನಾಟಕದ ವಿಡಿಯೋ ಮಲ್ಪೆರೆ ಇಜ್ಜಿ ದಯಪಂಡ ಅಕ್ಲೆಗೆ ಒಂಜನೆ ದೆಪ್ಪರೆ ಬಲ್ಲಿ ಇಜ್ಜಿನಲ್ಲ ಅಂಚಿನ ಪುರ ಅವು ಪೂರ ಪೋದೇತು ಓಡದೆ ಅಂಡ ಯಾನು ಯೂಟ್ಯೂಬ್ ತೂತಾಯ್ತು ಮೂಜಿ ಕತೆ ಉಂಡು ಆ ಮೂಜಿ ಕತೆನ ಯೂಟ್ಯೂಬ್ ಇತ್ತುಂಡು ಯಾನ್ ತೂತೆ ಅಂಡ ಫುಲ್ ತುಯ್ಲಕ್ಕ ಆಪುಜತ ನಿಜ ಕನ್ನಡ ತುಯ್ಲಕ್ಕ ಆಪುಜತ ಬಂದು ನಿಜ ತುಯ್ಯರೆ ಮಸ್ತ್ ಆಸೆ ಇತ್ತು ಬೊಕ್ಕೆದೇರು ಬನಂತೆ ತೂಲೆ ಎಡ್ಡೆಣ್ಣು ನಂಚ ಚೂರು ಒಂಜಿ ಕ್ಲಿಪ್ ಯಾಲದಿತ್ತೆ ಬೊಕ್ಕ ಒಂಜಿ ಚೂರು ಅವನಿಕ್ಲೆ ಗೊತ್ತಾಗಿತ್ತೆ ದಾದ ಅಂದು ಅಂಚ ಸೊ ಫಸ್ಟಿಗೆ ಬಂದ್ಪೇರಿ ವಿಡಿಯೋ ದೆಪ್ಪರೆ ಒಂಜಿ ಬಂಜಿದ ಅಂದು ಉಂದುಲ ಅದು ವಿಡಿಯೋ ದೆಪ್ಪರೆ ದೆಪ್ಪೊಡ್ಚಿಂದ ಪನ್ಪುಜಿಂದ ಅಲ್ಲ ಪಂಡಿಜರ್ಡ ಯಾನ್ ಮಾತ್ರ ದೇಯ್ದೆ ಅಂಚಿನ ಪುರ ದೆಪ್ಪರೆ ಬೆಲೆ ಒಬ್ಬರ ಓದೇ ತೂ ಎಂಕೊಂಜಿನಿ ಖುಷಿ ಅಂದು ಇನ್ನ ಆಂಡಾತೆ ಸೀರಿಯಲ್ ಒಂದು ನೊಂತೆ ಒಯ್ತು ಒಂದುಲ್ಲ ವೈಕ್ಯ ಅನ್ಕೊಂಡಿಗಳ ಪಾತೆರ ಬರ್ತೀನಿ ಅಕಲ್ಲ ಒಯ್ತು ದನ ಪಾತೆರ್ದ ಹಾವು ನನ್ನ ದೀಪ ಬರೀಕ್ ಇನಿ 561ನೇ ಶೋ ಅವು ನಮ್ಮ ಇನಿ ತೂನಾಗ ಮುರಾಣಿ ಅನಿಕ್ಲಡ ಪಂತೆ ನೇರ್ ದುಂಬುಂದು ರಡ್ಡೋರ್ಷೋಡ್ ದುಂಬು ನಮ್ಮ ಪೊಳಲಿಡ ಆದಿತ್ತನ್ ಅಪ್ಪಗ ಈ ತೆಡ್ಡುಂಡು ಈತ್ ಒಂಜಿ ತೂಪು ನನೆ ಪಂದ್ ಯಾನ್ ಎನ್ನಿದಿಜ ನಂಚ ನಮ್ಮ ಕೇರ್ಲೆಸ್ ಮಲ್ತ ಅಪಗ ಪೋತುಜ ಆಲ್ಮೋಸ್ಟ್ ಅಪಗ ಪುರ ತೂತೆರ್ ಇಂಚನೆ ಎಲ್ಪಿ ನಾಟಕಲಕ ಪುನ್ನ ಮಾನಿ ಎನ್ನಿದಿತ್ತ ಬಟ್ ಈತೊಂಜಿ ಎಡ್ಡುಂಡು ಈತೊಂಜಿ ಕತೆ ಒಂಜಿ ಈತೊಂಜಿ ಖುಷಿ ಆಪುಂಡು ತೂಯರ್ಲೊಂಜಿ ಭಯಂಕರ ಅವು ಕನ್ನಡೆ ತೂವೋಡು ನಮ್ಮ ಕ್ಯಾಮರಾ ಕನ್ನಡ ರಿಯಲ್ ಕನ್ನಡ ತೂವೋಡು ಅಂಚ ಉಪ್ಪುಂದು ಯಾನ್ ಎನ್ನಿದಿಜ್ಜಾಂಡು ಅಂಚ ಆನಿ ಪೋತು ಜೈಕೆ ಪನ್ಪುನೆ ಏಪಲ ಫಸ್ಟ್ ಚಾನ್ಸ್ ಮಿಸ್ ಮಲ್ಪೆರೆ ಬಲ್ಲಿಂದು ಫೈನಲಿ ಇನಿ ತುಯ್ಯದ ಅತ್ಯಾವ ಪಂಡಿ ವ್ಲಾಗ್ ನಿಡೆ ಮುಗೀತದೆ ಎಲ್ಲದ ವ್ಲಾಗ್ ತಿಕ್ಕಗ ಬಾಯ್.